ಉಂಡು ಗೈಸ್ ಬೇಗ ಬೇಗ ಬರ್ತದೆ ಲೈವ್ ಸಪೋರ್ಟ್ ಮನ್ಪುಲೆ ಇಂಕ್ಲ ಕೋಡೆಲ್ಲ ಬರ್ರಾಯ್ಜಿ ಇನಿ ಬತ್ತೀನಿ ಇನಿ ಮಸ್ತ್ ಮೋಡ ಉಂಡು. ಶುಭಕ್ಕ ಬರ್ತೀರಾ? ಹಾಯ್ ಶುಭಕ್ಕ. ಶುಭಕ್ಕ ದಾದಾ ಸ್ಪೆಷಲ್ ಶುಭಕ್ಕ ಒನ ಸಾಂಡೆ ಕೇನುಂಡೆ ಇಜ್ಜ ಗೊತ್ತುಜಿ ಮಾರೆ ನೆಟ್ವರ್ಕ್ ಇಜ್ಜ ಅಂದು ಗೊತ್ತುಜಿ. ಒನ ಸಾಂಡೆ ಶುಭಕ್ಕನ ದಾದಾ ಸ್ಪೆಷಲ್ ಒನ ಸಾಂಡ್ ತುಜಿ ಎನ್ನ ಒನ ಸಾತುಜಿ ಶುಭಕ್ಕ ಈರ್ನ ಒನ ಸಾಂಡೆ ಲೈಕ್ ಕೊರು ಜರ್ನ ಕೊಂಚ ಲೈಕ್ ಇರ್ಲಿ ಕೇನುಂಡ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ ಜಡೊಂಜಿ ಲೈಕ್ ಕೊರ್ಲೆ ಶುಭಕ್ಕವೆ ಶುಭಕ್ಕ ಇರೆಗ್ ದಾದಾ ಸ್ಪೆಷಲ್ ಇನಿ ಮಸ್ತ್ ಮೋಡ ಉಂಡು ಇನಿಕ್ಕೇನುಂಡ ನೆಟ್ವರ್ಕ್ ಉಂಡೆ ಜನ ಗೊತ್ತಾವೊಂದಿಜ್ಜಿ. ಬರ್ಸ ಬತ್ತಿನ ಶುಭಕ್ಕನವರುಡು ಕೋಡೆಂಕಲ್ನ ಅಲ್ಪ ಬರ್ಸ ಬೈದಿನ ಮಾರೆ ಇನ್ನಿಲ ಮೋಡ ಉಂಡು ಫುಲ್ಲು ಎಡ್ಡಿಲು ಪುರ ಇತ್ತಿನ ಕೋಡೆ ಮೂಜಿ ಜನ ಐಡುಡುಲ್ಲಾರು. ಎನ್ನ ಒನ ಸಾಂಡ್ ಪನೊಂದುಲ್ಲೆರ್ ಶುಭಕ್ಕ ದಾದಾ ಸ್ಪೆಷಲ್ ದಾದಾ ಸಾಂಬಾರ್ ಇರೆಗ್ 3 ಜನ ಐಡಲ್ಲಿ 2 ಜನ ಐಡ್ ಮೂಲ್ ಬರ್ಸ ಬತ್ತಿಜ್ಜಿ ಅಂದೆ ಓ ಅವಲಿ ಇಂಚಿ ಭಯಂಕರ ಇಂಚಿ ಕೋಡೆ ಬರ್ಸ ತೆಡಿಲು ಬಸ್ಸ ಪೂರ ಇತ್ತುಂಡು ತೆಡಿಯಲ್ ಪೂರ ಜೋರ್ ಇತ್ತುಂಡು ಕೋಡೆ ಮಾರಿ ಅಳ್ಳು ತೆಡಿಲ್ ಬತ್ತಿಲಕನೆ ಬರೊಂದಿತ್ತುಂಡು ಬಾರಿ ಬರ್ಸ ತೆಡಿಲ್ ಪೂರ ಜೋರ್ ಜೋರ್. ಲೈಕ್ ಕೊರ್ ಜರ್ನಂಜಿ ಶುಭಕ್ಕ ಲೈಕ್ ಕೊರ್ಲವೇ ಲೈಕ್ ಕೊರ್ದಿಪ್ಪೊಡು ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಅಂದ್ ಅಂದೆ ಅಂದ್ ಇರೆ ಕಜಿಪ್ ದಾದ ಪಂಡಿ ಜರತ್ತೆ ಸ್ಪೆಷಲ್ ದಾಲ ಉಂಡಾಯಿನಿ ರಡ್ಡ್ ಜನ ಐಡುಡುಲ್ಲಾರು ಒಂಜಿ ಶುಭಕ್ಕ ಬೊಕ್ಕೊಂಜೆರು ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ಸ್. ಮೂಲ್ ಬೈದುಜಿ ಬರು ಬೊಕ್ಕ ನೆಟ್ವರ್ಕ್ ಇಜ್ಜತೆ ಇನ್ನೊಂತ ಮಸ್ತ್ ಮೋಡ ಉಂಡು ಅಂಚದೊಂದು ಏರ ಬೊಕ್ಕೊಂಜಿ ಗೆಬಿ ಕೊರ್ಪೆರೆರ ಪಾತೆರ್ಜೆರ್ ನಾಲ್ ಜನ ಐಡುಡು ನಾಲ್ ಅದದೇ ಉರಿಲ್ದಾರು ದಾದಾ ಶುಭಕ್ಕವು ಡ್ರೈ ಫಿಶ್ ಫ್ರೈ ನುಂಗೆಲ್ ಮೀನು ಡ್ರೈ ಫಿಶ್ ಫ್ರೈ ಐರೆಗ್ ಬೊಕ್ಕ ಪಾಸ್ಟ್ ಅವು ದಾದಾ ಉರ್ಲಿದಾರು ಅವು ದಾದ ಅಂದ್ ಗೊತ್ತಾಯಿಜ್ಜಿ ಹುರುಳಿ ಸಾರು ಆದಿಪ್ಪು ನಂಚ ಗೆಸ್ ಮಲ್ತೆ ಹುರುಳಿ ಸಾರು ಆದಿಪ್ಪು ಬೊಕ್ಕ ಡ್ರೈ ಫಿಶ್ ಅರೆ ಫಿಶ್ ಏಪಲ ಶುಭಕ್ಕ ಗತೆ ಹುರುಳಿ ಸಾರು ಗೊತ್ತಾಂಡ್ ಕುಡ್ತ ಕುಡುತ್ತ ಸಾರು ಕುಡಿಸಾರು ಇರೆಗ್ ಫಿಶ್ ಏಪಲ ಬುಡ ಇರ್ನ ಹಸ್ಬೆಂಡ್ ಫಿಶ್ ಏಪಲ ಬೋಡತೆ ಅಂಚ ಇರೆಗ್ಲ ಫಿಶ್ ಓಕೆ ಓಕೆ ಕುಡುತ್ತ ಸಾರು ಸೂಪರ್ ಸಾರ್ ಮೂಜಿ ಐಡುಡು ಇತ್ತೆಂಜಿ ಲೈಕ್ ಬತ್ತುಂಡು ಶುಭಕ್ಕ ಕೊರ್ನೆ ಇಪ್ಪೊಡು ರಡ್ಡ್ ಜನ ಮೂಜಿ ಜನ ಐಡುಡುಲ್ಲೆರ್ ಬೆಲೆಗೆ ಸೇರೋ ಬಲಿ
ಪ್ರಕಾಶ್ ಅಣ್ಣೆ ಬರ್ತೀರ. ಹಾಯ್ ಅಣ್ಣ. ಹಾಯ್ ಪ್ರಕಾಶ್ ಅಣ್ಣ. ಎಂಚಲ್ಲರ್ಗೆ ಸತೀಶ್ ಅಣ್ಣೆಲ್ಲ ಬರ್ತೀರಿ. ಸತೀಶ್ ಅಣ್ಣೆಲ್ಲ ಪ್ರಕಾಶ್ ಅಣ್ಣೆಲ್ಲ ಒಟ್ಟಿಗೆ ಬರ್ತೀರಿ. ಹಾಯ್ ಲೈಕ್ ಕೊರ್ತು ಜೀ ಪನೊಂದುಲ್ಲ ರಿನಿದಾದ ಸತೀಶ್ ಅಣ್ಣ ಉಲ್ಟ ಇಜಿಂಡೇಪಲ ಹಾಯ್ ಲೈಕ್ ಕೊರ್ತೆ ಪನ್ಪಿರಿ ನೀ ಹಾಯ್ ಲೈಕ್ ಕೊರ್ತು ಜೀ ಪನೊಂದುಲ್ಲೇರು. ನನ್ನ ಕುರುಡ ಶುಭಕ ಎಸ್ ಪನೊಂದುಲ್ಲೇರು. ಸವಿತಕ್ಕ ಬರ್ತೀರ. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಹಾಯ್ ಸವಿತಕ್ಕ, ಹಾಯ್ ಹೇಗಿದ್ದೀರಿ? ಊಟ ಆಯ್ತಾ ಸವಿತಕ್ಕ ನಿಮ್ದು? ಏನು ಸ್ಪೆಷಲ್ ನಿಮಗೆ? ಅದೇ ಕಣ್ಣ. ಸತೀಶ್ ಅಣ್ಣನಿಗೆ ಏನು ಸ್ಪೆಷಲ್ ಇವತ್ತು? ಇತ್ತೆ ಲೈಕ್ ಕೊರಿಯ ಬಂದುಲ್ಲೇರು. ಓಕೆ ಓಕೆ ಥ್ಯಾಂಕ್ ಯು ಕಾಮಿಡಿ ಸತೀಶ್ ಅಣ್ಣ ಆಡ್ನ ಲೈಕ್ ಕೊರ್ನಿಯಕ್. ಸತೀಶ್ ಅಣ್ಣ ಊಟ ಆಯ್ತಾ? ಏನು ಸ್ಪೆಷಲ್ ಇವತ್ತು? ಸವಿತಕ್ಕನಿಗೆ ಏನು ಸ್ಪೆಷಲ್? ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು. ಶುಭಕ್ಕ ಬಜ್ಜಿಗೆ ಸತೀಶ್ ಅಣ್ಣ ಓ ಸೂಪರ್ ಬಜ್ಜಿ. ಕೆತ್ತಿಗೆ ರೇಟ್ ಜಾಸ್ತಿ ಅಂಡ ಸತೀಶ್ ಅಣ್ಣ ಐತೆ ಬಜ್ಜಿ. ಹಾಯ್ ಶುಭಕ್ಕ ಪನೊಂದುಲ್ಲೇರು ಸತೀಶ್ ಅಣ್ಣಿಲ್ಲ. ಆಂಡ್ ಕುಡು ಬಟಾಟೆ ಸವಿತಕ್ಕ ಕುಡು ಬಟಾಟಕ್ಕೆ ಓ ಸೂಪರ್. ಒಂದು ಸವಿತಕ್ಕ ವೆಜ್ ಸವಿತಕ್ಕ ಕತೆ ವೆಜ್ ಬೊಕ್ಕೊಂಜಿ ಸವಿತಕ್ಕ ನಾನ್ ವೆಜ್ ಸವಿತಕ್ಕ ದಾನೆ ಬಾರಿ ಅಪರೂಪ ಬನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಈರ ಅಪರೂಪ ಎಂಕುಲ್ ಬರ್ಪ ಕೋಡೆ ಬೈದ್ ಜಮರಾಣಿಪುರ ಬೈದ ಚಂದ್ರಾವತಿ ಅಕ್ಕ ದೂರ ಹೋತಾರ ಇರು. ಅಪೂರ್ವ ಬತ್ತನ ಗಮ್ಮತ್ ಫಾತಿರ್ ವೆರಸ. ಹ್ಮ್ ಎಂಚಲ್ಲಾರ ಚಂದ್ರಾವತಿ ಅಕ್ಕ ಅವನ ಸಾಂಡೆ ಇರ್ನ ದಾದ ಸ್ಪೆಷಲ್. ಹಾಯ್ ಬಾಬಾ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಲೈಕ್ ಕೊಡ್ತಿರೊಂಜಿ ಲೈಕ್ ಕೊರ್ಲೆ. ತೆತ್ತಿ ಕೊನತ್ತು ದೀತೆರು ಒಂಜಿ ತೆತ್ತಿ ತಿಂಡೆ ನಂದುಲ್ಲೇರು ಸತೀಶ್ ಅಣ್ಣ. ಓ ತೆತ್ತಿ ಕೊನತ್ತು ದೀತಾರ ಒಂಜಿ ತೆತ್ತಿ ತೆಂಡಾರೇರು. ಓಕೆ ಓಕೆ ನಾನೊಂಜಿ ತಿನ್ಲೆ ಇತ್ತೆ. ಸವಿತಕ್ಕ ಅಂದು ಬನಂದುಲ್ಲೇರು ಅಂದ ಅಂದು ವೆಜ್ ಸವಿತಕ್ಕ ಅಂದು ಎಂಕ್ಲೆಗ್ ತಿಕ್ಕುಜಿ ದಾನೆ ಬನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ದಾದೆ ಲೈವ್ ತಿಕ್ಕದು ಜೇರೆಗ್ ಕೋಡೆ ಎತ್ತುಜಿ ಲೈವ್ ಮುರಾಣಿಪುರ ಇತ್ತುಂಡು ಚಂದ್ರಾವತಿ ಅಕ್ಕ. ಸವಿತಕ್ಕ ಹಾಯ್ ಪನಂದುಲ್ಲೇರು ನಮ್ಮ ನಿವಾಸ. ಸವಿತಕ್ಕ ಇರೆಗ್ ಹಾಯ್ ಪಂಡೆ ರವೆ ಶುಭಕ್ಕ ಆರ್ಲ ಹಾಯ್. ಆರ್ಲ ಹಾಯ್ ಪಂಡೇರು ಸವಿತಕ್ಕಲ ಹಾಯ್ ಪಂಡೇರು. ಏರ್ಪುರ ಲೈಕ್ ಕೊರ್ತಿಯಾರು ಒಂಜೊಂಜಿ ಲೈಕ್ ಕೊರ್ಲಿ. ನಮ್ಮ ನಿವಾಸ ಚಾನೆಲ್ಗೆ ಏರ್ ಕನೆಕ್ಟ್ ಆತಿಯಾರ ಅರೆಗ್ಲ ಅಂಜಿ ಕನೆಕ್ಟ್ ಆಲೆ. ರೇಗ್ಲನ್ ಸಪೋರ್ಟ್ ಮಲ್ಪ್ಲಿ. ಐನು ಜನ ಹೈಡ್ ಸತೀಶ್ ಅಣ್ಣ ಬೊಕ ಬರ್ಸ ಬತ್ತಂಡೆ ಏರಿಯೇ ತೆತ್ತಿದಿತ್ತೀನಿ ಇವನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಅವು ಬಾಬಾ ತೆತ್ತಿದಿತ್ತಿನಿಗೆ ಚಂದ್ರಾವತಿ ಅಕ್ಕ ಬಾಬಾ ತೆತ್ತಿದಿತ್ತಿನಿಗೆ. ಸವಿತಕ್ಕ ಪನಂದುಲ್ಲೇರು ಯಾನ್ ಕೊರ್ತೆ ಪಂಡೇರು. ಏರವು ಚಂದ್ರಾವತಿ ಅಕ್ಕ ಪಂಡ ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಅಂದಿಯ ಸತೀಶ್ ಅಣ್ಣ ಅವು ಚಂದ್ರಾವತಿ ಅಕ್ಕ ಪಂಡ ಏರವು ಸುಮಾರು ದಿನ ಹೇಳ ಪೇರಂದೆ ಗೊತ್ತದೆ. ಯಾನೆಲ್ಲ ಕೊರ್ತೆ ಬನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಏರವು ಒಂದು ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರು ಏರವು ಚಂದ್ರಾವತಿ ಅಕ್ಕ ಪಂಡ ಅಂದು ಅರೆ ಮದತ್ ನೆನ್ಪ ಇದ್ದಿತ್ತೆ. ಸುಮಾರು ದಿನ ಸುಮಾರು ದಿನ ಅಂಡತ್ತಾರ ಬರಂದೆ. ಒಂಜರ ಜಾಸ್ತಿ ಅಂಡ ಬರಂದೆ. ಸವಿತಕ್ಕ ಇರೆಗ್ ಜೋಡು ಕಲ್ಲು ಗೊತ್ತು ಉಂಡೆ ಎಂದು ಪನೊಂದುಲ್ಲೇರು ಶುಭಕ್ಕ. ಸವಿತಕ್ಕ ಇರೆಗ್ ಜೋಡು ಕಲ್ಲು ಗೊತ್ತುಂಡೆ ಎಂದು ಶುಭಕ್ಕಕ್ಕೆ ಏನಂದುಲ್ಲೇರು. ಅವು ರಡ್ಡು ಜನ ಸವಿತಕ್ಕ ಒಲ್ಲೇರು ಐಟ್ ಆರ್ಡಕ್ಕೆ ಎಂದು ನಿಪ್ಪುಡು ಆರ್ಡ ಉಂಡು ಆರ್ನ ಹಸ್ಬೆಂಡ್ ಇಲ್ಲ ಉಪ್ಪಳಾಗೆ ಅಂಚ ಆರ್ಡಕ್ಕೆ ಎಂದು ನಿಪ್ಪುಡು ಹೊರಗೆ ಚೂರು ಮಿಸ್ ಆಣಂದು. ಸವಿತಕ್ಕ ಇರೆಗ್ ಜೋಡು ಕಲ್ಲು ಗೊತ್ತುಂಡೆ ಇರೆಗ್ ದಾದೆ ಕಜಿಪ್ಪುಕ್ಕೆ ಏನಂದುಲ್ಲೇರು ಸವಿತಕ್ಕ. ಎಂಕ್ಲೆಗ್ ನುಂಗೆಲ್ ಮೀನ್ ಸಾರ್ ಗುರ್ತ ಇಜ್ಜಿ ಬಾಬು ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ವನ ಸಾಂಡೆ ಕಜಿಪ್ಪು ದಾದೆ ಎಂದು ಪ್ರಕಾಶ್ ಅಣ್ಣಕ್ಕೆ ಏನಂದುಲ್ಲೇರು. ಪ್ರಕಾಶ್ ಅಣ್ಣ ಎಂಕ್ಲೆಗ್ ನುಂಗೆಲ್ ಮೀನ್ ಸಾರು ಎಂಕ್ ನೆನಪು ಪೂರ ಪೋತುಂಡು ದಿನಾಲ ಬತ್ತಂಡ ಮಾತ್ರ ಆಪುಂಡು ಎಂಕ್ ನೆನಪು ಆಪುಂಡು ಪನಂದುಲ್ಲೇರು ಸತೀಶ್ ಅಣ್ಣಲೆ. ಸತೀಶ್ ಅಣ್ಣ ದಿನಾಲ ಬತ್ತನ ಮಾತ್ರ ನೆನಪು ಆಪುನಿಗೆ ಚಿನ್ನ ನೆನಪು ಆಪುಜಿಗೆ ಬಾಬಾಗ ಕಣ್ಣು ತೋಜ್ಜಿಗೆ ಅತೆ ಗುರ್ತೇಜ್ಜಿ ಅತೆ. ಇಜ್ಜಿ ಅವು ಅಲ್ಪ ಪನಂದುಲ್ಲೇರು ಸವಿತಕ್ಕ. ಸವಿತಕ್ಕ ಗೊತ್ತು ಜವೇ ಶುಭಕ್ಕ. ಹಾಯ್ ಚಿಕ್ಕಮ್ಮ ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಓಕೆ ಸವಿತಕ್ಕ ಪನಂದುಲ್ಲೇರು ಅವು ನನೊಂಜಿ ಸವಿತಕ್ಕ ಉಲ್ಲೇರು ಶುಭಕ್ಕ. ಆರೆಗ್ ಆರ್ಡಕ್ಕೆ ಏನ್ಲೆ ಆರೆಗಂಡ ಗೊತ್ತಿಪ್ಪು ಆರು ಉಪ್ಪಳದಾರತ್ತೆ ಆರ್ನ ಹಸ್ಬೆಂಡ್ ಇಲ್ಲ ಉಪ್ಪಳತ್ತೆ. ಒಂದು ಸವಿತಕ್ಕ ವೆಜ್ ಸವಿತಕ್ಕವೇ ಆರ್ ನಾನ್ ವೆಜ್ ಸವಿತಕ್ಕ. ನಾನ್ ವೆಜ್ ಸವಿತಕ್ಕಡಕ್ಕೆ ಎಲ್ಲೆ ಶುಭಕ್ಕವೇ ಅರೆಗಂಡ ಗೊತ್ತಿಪ್ಪುಂಡು.
ಜೋಡು ಕಲ್ಲು ಬೋಳನ್ ಪದಿ ದಾದಾ ಚಂದ್ರತೆಕ್ಕ ಬೋಳನ್ ಪದಿ ದಾದಾ ಸ್ಪೆಷಲ್ ಚಿಕ್ಕಮ್ಮ ಅಂದಕೇನಂದುಲ್ಲೇರು ಚಂದ್ರತೆಕ್ಕ ನಮಸ್ತೆ ಬಾಬಾ ಬನ್ನಿ ಬಾಬಾ ಕೊಂಚ ಕೈ ಮುಗಿಯರು ಚಂದ್ರತೆಕ್ಕ ಇದಕ್ಕೆ ದಾದಾ ಸ್ಪೆಷಲ್ ಅಂದಕೇನಂದುಲ್ಲೇರು ಯಾನು ವೇಣೂರ್ದ ಸವಿತಾಪನಂದುಲ್ಲೇರು ಸವಿತಕ್ಕ ಅಂದಾರು ವೇಣೂರ್ದ ಸವಿತಕ್ಕ ಆರು ಬೆದ್ರದ ಸವಿತಕ್ಕ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಬೆದ್ರದ ಸವಿತಕ್ಕ ಆರ್ನ ಹಸ್ಬೆಂಡ್ ನೆಲ್ಲ ಉಪ್ಪಳ ಅಂಚ ಶುಭಕ್ಕಕ್ಕೆ ನಿಪ್ಪೋಡು ಸತೀಶಣ್ಣಕ್ಕೆ ಏನಂದುಲ್ಲೇರು ಚಂದ್ರತೆಕ್ಕ ಶುರು ಆತುಂಡೆ ಕೋರಿ ಮೀನು ಎಂದಕೇನಂದುಲ್ಲೇರು ಶುಭಕ್ಕ ಓಕೆ ಬನೊಂದುಲ್ಲೇರು ಚಂದ್ರತೆಕ್ಕ ಕೋರಿ ಮೀನು ಶುರು ಆತುಂಡೆ ಎಂದಕೇನಂದುಲ್ಲೇರು ಸತೀಶನ್ನೆ ನಾನೊಂಜಿ ಪಾರ್ಟಿ ಮಲ್ಪಗ ಅಂದುಲ್ಲೇರು ಇತ್ತು ದಿನ ಚಂದ್ರತೆಕ್ಕ ತಿನ್ನೊಂದಿತ್ತು ಜಡ್ತ ಕೋರಿ ಮೀನು ಅಂಚ ನನರ ಕೋರಿ ಮೀನು ಶುರು ಅಂಡ ಪಾರ್ಟಿ ಮಲ್ಪಗ ಬನೊಂದುಲ್ಲೇರು ಅಂದೆ ಎಂಕ್ ನಂಗ್ ಬನೊಂದುಲ್ಲೇರು ಪ್ರಕಾಶನ್ನೆ ಪ್ರಕಾಶನ್ನಾಗ ನಂಗ್ಗೆ ಅಂಬಿಕಕ್ಕ ಬತ್ತಿರ ಹಾಯ್ ಪನಂದ್ರ ಹಾಯ್ ಅಂಬಿಕಕ್ಕ ಬಾರಿ ಅಪೂರ್ಪ ಇರು ಅಂಬಿಕಕ್ಕ 2025 ಬೋತ್ನಾರಿತ್ತು 26ಗೆ ಬತ್ತೀನಿ ರತೆ ಅಂಬಿಕಕ್ಕ ಎಂಚ ಒಲ್ಲಾರ್ಗೆ ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ಚಂದ್ರಾತ್ಯಕಕ್ಕೆ ಸ್ಪೆಷಲ್ ಗುಜ್ಜೆ ಕಡ್ಲೆ ಕರೆಂಟ್ ಇಜ್ಜಿ ಗುಜ್ಜೆ ಕಾತೊಂದುಂಡು ಒನೊಂದುಲ್ಲೇರು ಓ ಕರೆಂಟ್ ದಾಂತೆ ಗುಜ್ಜೆ ಕಾತೊಂದುಂಡಿಗೆ ಸತೀಶನ ತುಲ್ಲೆ ಆ ಗುಜ್ಜೆನೊಂಜಿ ಲಕ್ಕಲ ಎಲ್ಪಡ್ದು ಮೆಲ್ಲ ಸ್ಪೆಷಲ್ ಗುಜ್ಜೆ ಕಡ್ಲೆ ಅಂಡ ಕರೆಂಟ್ ಇಜ್ಜೆ ಗುಜ್ಜೆ ಕಾತೊಂದುಂಡು ಕಡ್ಲೆಗ್ ಅಂಬಿಕಕ್ಕ ಮೀನ್ ಪನೊಂದುಲ್ಲೇರು ಅಂದೆ ಅಂಬಿಕಕ್ಕ ಮೀನ್ ಐರೆಗ್ ಅಂಬಿಕಕ್ಕ ಲೈಕ್ ಕೊರ್ ಜಡಂಜಿ ಲೈಕ್ ಕೊರ್ಲೆ ಇತ್ತು ದಿನ ದೂರ ಬೋದಿತ್ತಾರ ಮಾರೇರು ಇರು 25 ಬೋತುನಾರು 26ಗೆ ಬತ್ತೀನಿ ಅತ್ತೆ ಭಾರಿ ಅಪೂರ್ಪಂಡ ಭಾರಿ ಅಪೂರ್ಪಾರು ವರ್ಮ ಜನ ಐಡಿಡ್ ಏರ್ ಪೂರ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲೆ ಬೇಗ ಬೇಗ ಸತೀಶಣ್ಣ ಗುಜ್ಜೆಗಡ್ಲೆ ಕಾತೊಂದುಂಡ್ಗೆ ಪ್ರಕಾಶಣ್ಣ ಬೊಕ ವಿಶೇಷ ಪ್ರಕಾಶಣ್ಣನ ಕೋರಿ ಮೀನು ಇತ್ತುಂಡ ಪನ್ಲೆ ಎಂಕುಲು ಬರ್ಪುಜ ಚಿಕ್ಕಮ್ಮ ಪನೊಂದುಲ್ಲೇರು ಚಂದ್ರತೆಕ್ಕ ಕೋರಿ ಮೀನು ಇತ್ತುಂಡ ಪನೊಂಡಿಗೆ ಎಂಕುಲು ಬರ್ಪುಜ ಚಿಕ್ಕಮ್ಮ ಅಂದ್ ಸತೀಶನೆ ಪನೊಂದುಲ್ಲೇರು ಅವೇ ಆರು ಐಡಲ್ಲಿ ಕರೆಂಟ್ಗೆ ಕಾತೊಂದುಂಡತ್ತೆ ಗುಜ್ಜೆ ಆ ಗುಜ್ಜೆಗೆ ಕರೆಂಟ್ ಪೋಡೆ ಚಂದ್ರತೆಕ್ಕ ಎಂಕಲ್ನ ಹೋದ ಗುಜ್ಜೆ ಗಂಡ ಕರೆಂಟ್ ಪೊಡ್ಚಿ ಕೋರಿ ಮೀನು ಶುರು ಆತಿಜ್ಜಿ ಎಲ್ಲ ಸುಬ್ರಹ್ಮಣ್ಯಗೂ ಪೋಯರೆ ಉಂಡು ಪನೊಂದುಲ್ಲೇರು ಚಂದ್ರತೆಕ್ಕ ಅಂದೆ ಎಲ್ಲ ಸುಬ್ರಹ್ಮಣ್ಯಗೂ ಪೋವರ ಉಂಡೆ ಎಲ್ಲ ಶುಕ್ರವಾರ ಪೂಜೆ ಪೂರ ಉಂಡ ಚಂದ್ರತೆಕ್ಕ ಅದೇ ಪೂಜೆ ಉಂಡ ತಿಂಚನೆ ದೇವಸ್ಥಾನ ಪೋದು ಬರ್ಪುನ ಚಂದ್ರತೆಕ್ಕ ದಾದ ಉಂಡು ಪೂಜೆ ಪೂರ ಉಂಡ 5 ಏರ್ನ ಊರುಡು ಪೂರ ಬಸ್ ಆಯ್ದನು ಕೋಡೆನ್ ಕೇಳಿ ಎಂಕ್ಲ ಊರುಡು ಕೂಡ ಬಸ್ಸಲ್ಲಿ ಎತ್ತು ತೆಟ್ಟಿಲ್ಲ ಎತ್ತಂಡು ಯಾರ ಊರಲ್ಲಿ ನಿನ್ನೆ ಮಳೆ ಬಂದಿದೆ ಕೇನುಡ ಇಜ್ಜ ಒರಿಲ್ಲ ಮನೆ ತಂದಿಚ್ಚೇರಿ ತರಕಾರಿ ತಿಂದು ತಿಂದು ಬಾಯಿ ಚಪ್ಪೆನೆ ಅದು ಪೋತುಂಡು ಪನೊಂದುಲ್ಲೇರು ಚಂದ್ರತೆಕ್ಕ ಅಂದೆ ಇರು ಇತ್ತೆ ಮೀನ್ ಪೂರ ತಿನ್ನರ ಸುರುತಾನಿ ಮೀನ್ದ ಪಾಯಸ ಮಲ್ಪಲೆ ಬಾಯಿ ಕರೆಕ್ಟ್ ಆಪುಂಡು ಚಂದ್ರತೆಕ್ಕವೇ ಮೀನ್ದ ಪಾಯಸ ಮಲ್ಪಲೆ ಪೂಜೆ ಇಜ್ಜೆ ಇಂಚನೆ ಪೋದು ಬರ್ಪುನಿ ಅಂದೆ ಓಕೆ ಓಕೆ ಪೂಜೆ ಇಜ್ಜೆ ಇಂಚನೆ ಪೋದು ಬರ್ಪುನಿ ಓಕೆ
ಕೋರಿ ಸುಕ್ಕ, ಕೋರಿ ಸಾರು, ಮೀನ್ ಫ್ರೈ, ಮೀನ್ ಸಾರು ಪೂರ ಒರನೆ ಮಲ್ಪಲೆ ಒಂಜಿ ದಿನ ಚಿಕ್ಕಮ್ಮ ಪನೊಂದುಲ್ಲೇರ್ ತುಲೆ ಚಂದ್ರಾತಿ ಅಕ್ಕ. ಕೋರಿ ಸುಕ್ಕ, ಕೋರಿ ಸಾರು, ಮೀನ್ ಫ್ರೈ, ಮೀನ್ ಸಾರು ಪೂರ ಒರಾನೆ ಮಲ್ಪೊಡ್ಗೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೇರ್. ಕೋರಿಗೆ ರೇಟ್ ಜಾಸ್ತಿ ಆತುಂಡು 250 ಆತುಂಡು. ಅದು 300 ರೂಪಾಯಿ 270. ಇದು 270 ಆ ಒಂದು ಅಯ್ಯೋ 300 ಬತ್ತುಲಿ ಕೆಲ ಕೊಟ್ಟು 300 ಬತ್ತೊಲಿ 400 ಬತ್ತೊಲಿ 400 ಬತ್ತರ 300 300 ಎಂಚ ಬತ್ತು 200 ತಗೊಂಡೆ 200 ತಗೊಂಡೆ 300 ಬತ್ತರ ಅವನು. ಆತನ್ಗೆ ಸುಬ್ರಹ್ಮಣ್ಯ ಹೋಗ್ಚೇರು ಅವ್ರ ದೇವಸ್ಥಾನ ಹೋಗ್ತು. ಸವಿತಾ ಅಕ್ಕ ಬತ್ತಿಜೇರೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ. ಸವಿತಾ ಅಕ್ಕ ಒಂಜಿ ಸವಿತಾ ಅಕ್ಕ ಬತ್ತೇರು ಚಂದ್ರಾತಿ ಅಕ್ಕ ಪೂರ್ವ ಬೈದೇರಿ ಅರಿತ ಪೋಯರ ಅಂದ್ ಸಂಪನ್ನೆ ಬತ್ತೇರು ರಾಕೇಶ್ ಅನ್ನೆ ಪುರ್ರ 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 ಅಂಡ್ ಲಾಸ್ಟ್ ಟುಸ್ ಆತುಂಡು. ಎಂಚಲ್ಲಾರ ರಾಕೇಶ್ ಬ್ರದರ್ ಮನಸಾಂಡೇರ್ನ ದಾದಾ ಸ್ಪೆಷಲ್. ಸರೋಜಾ ಅಕ್ಕನ ಸುದ್ದಿ ಇಜ್ಜಿ ಮಾರ್ರೆ ಅಂದು ಮಾರೆ ಸರೋಜಾ ಅಕ್ಕನ ಸುದ್ದಿ ಇಜ್ಜೆ. ಆರು ಲೈವ್ ಬೈತಿಜಿ ಒಮ್ಮೆ ವೀಡಿಯೋ ಕಮೆಂಟ್ ಮಾಡಿ ಕೋರಿಗೆ ಕಮ್ಮಿ ಆವ ಪನಂದುಲ್ಲೆ ರಾಕೇಶ್ ಬ್ರದರ್ ದಾದನ ಗೊತ್ತುಜಿ ಕೋರಿಗೆ ಜಾಸ್ತಿ ಆವೊಂದುಂಡತೆ ಜಾಸ್ತಿ ಒಂದುಂಡು ಕಮ್ಮಿ ಒಂದಿಜ್ಜಿ ಕಮ್ಮಿ ಆಪುಜ ಅಂದು ಮಾರೆ. ರಾಜೀವ್ ಯಾಕ ಒಡೆಗೆ ಪೋತೀರು ಗೊತ್ತುಜಿ ಸತೀಶ್ ಅಣ್ಣ. ಬತ್ತಿನ ಆತದ 20 ಐಡಲ್ಲಿ ರಾಜೀವ್ ಯಾಕ ದೂರ ಪೋತೀರ ಗೊತ್ತುಜ್ಜಿ. 20 ಜನರ ಮಧ್ಯದಲ್ಲಿ ಉಳ್ಳೇರ ಗೊತ್ತುಜ್ಜಿ. ರಾಕೇಶ್ ಅಣ್ಣ ಎಂಚಲ್ಲರ್ಗೆ ಕೋರಿ ಬರ್ರೆಗ್ ಪನ್ಲೆ ಮೀನು ಕೊನಲೆ ಕೋರಿನ್ ಬರ್ರೆಗ್ ಪನೋಡು ಮೀನು ಕನ ಹೊಡತೆ. ಕಾಟುಗೋರಿ ನಿಗಿರಡವು ನನ್ನ ಕಾಟುಕೋರಿ ತಿನ್ನೋಡು ಸತೀಶ್ ಅಣ್ಣವೇ. ಕಾಟುಗೋರಿ ಕೇಂಕನೂರ 13 ಐಡಲ್ಲಿ 13 ಜನ ಅತ್ತಿ ಕಾಟುಗೋರಿ ಕೇಂಕಣು ಬಕಿ ನವೀನ ಕೊರ್ಂಗೇನ ಬರ್ಪುಂತ. ಇಪ್ಪತ್ತೈದು ಐಡು ಕಾಟುಕೋರಿ ರಾಶಿ ಉಲ್ಲ ಮುಲ್ಪವನಂದುಲ್ಲೇರು ಸತೀಶ್ ಅನ್ನೆ ಅಂದೆ ನನ್ನ ಕಾಟುಕೋರಿ ತಿನ್ನೋಡ ಅಂದು ಕೋರಿ ತಿನ್ನರ ಪಿಚ್. 25 25 25 ಮಾರ್ಕೆಟ್ ಕಾಟುಕೋರಿ ಬತ್ತಿಲೆ ಸತೀಶ್ ಅನ್ನವೇ 26. ನಾಗೇಶ್ ಅಣ್ಣೆ ಬಂದರು. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ಬಲೆ ಬಲೆ ನಾಗೇಶ್ ಅಣ್ಣ ಎಂಚಲ್ಲ ರಣಸಣ್ಣೆ ದಾದಾ ಸ್ಪೆಷಲ್ ನಾಗೇಶ್ ಅಣ್ಣ ಇನಿ ದಾದೊಂಡು ಚಿಕನ್ ಉಂಡೆರೆಗ್ ಕಕ್ಕೆ ಬದಾವ್ ಸವಿತಾ ಅಕ್ಕ ಕಕ್ಕೆ ಬದಾವ್ ಜಾತ್ರೆ ಶುರು ಆತಂಡು ತೋಜುಂಡು ಪೋದಿಪ್ಪೊಡು ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ. ಕಕ್ಕೆ ಬದಾವ್ದ ಸವಿತಾ ಅಕ್ಕ ಏರುಲ್ಲೇರು ಚಂದ್ರಾತಿ ಅಕ್ಕ ಲೈವ್ ಏರ್ ಬರ್ಪೇರು ಇಜ್ಜತೆ. ನಾಗೇಶ್ ಅಣ್ಣ 26 ಪನೊಂದುಲ್ಲೇರು 21 25 ಜನ ಉಳ್ಳೇರು ಏರ್ ಮಾರೆ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಇಲ್ಲ 21 ಜನ ಉಳ್ಳೇರು ಏರ್ ಮಾರೆ ಗೊತ್ತುಜ್ಜಿ ತೋಜತ್ತ ಐಜಿನ ಪುದರ್ ಬಂತಲ್ಲಿ ಪಟ ಪಟ ಅಂತ. ನಾಗೇಶ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ. ಎಲ್ಲೇ ಎಂಕ್ ಜಾತ್ರೆಗೆ ಪೋರೆ ಗುಂಡು ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಒಲ್ತ ಜಾತ್ರೆ ಸತೀಶ್ ಅಣ್ಣ ಎಲ್ಲ ಒಲ್ತ ಜಾತ್ರೆ. ಜೈ ಶ್ರೀರಾಮ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ. ಓಯ್ ಇಲ್ಲ ಕೇವಲ ಒಂಜಿ ಮಾಲಿಗೆ ಆಂಡಲ ಮಾಡಗ್ ಪೋಂಡ ತಿರ್ತಿರ್ದು ಮೊಗಲ್ ಪೋಪುನ ತೋಜುಂಡು ಪನೊಂದುಲ್ಲೇರು ಅಂದೆ ರಾಕೇಶ್ ಅಣ್ಣ. ಪಾಯಿಂಟ್ ಲೈಕ್ ಉಂಡು ಒಗ್ಗಿನ ಇಲ್ಲ ಕೇವಲ ಒಂಜಿ ಮಾಲಿಗೆ ಆಂಡಲ ಮಾಡಗ್ ಪೋಂಡ ಇಲ್ಲ ಪೊಗ್ಗಿನ ಮಾಡಗ್ ಪೋಂಡ ತಿರ್ತಿರ್ದು ಮುಗಲ್ ಪೋಪುನ ತೋಜುಂಡು ಪನೊಂದುಲ್ಲೇರು ರಾಕೇಶ್ ಅಣ್ಣೆ. ಜೈ ಶ್ರೀರಾಮ್ ನಾಗೇಶ್ ಅಣ್ಣ ಪಂಡೇರು ಸತೀಶ್ ಅಣ್ಣೆ ಮುಲ್ಪನೆ ಕೈತಾಲ್ ಪನೊಂದುಲ್ಲೇರು ಅಂದೆ. ಸವಿತಾ ಅಕ್ಕ ಕಕ್ಕೆ ಪದಾವು ಏರು ಸಹಿತ ಕಕ್ಕೆ ಬದಾವು ಪಾಡೊಂದು ಇತ್ತೇರು ಅಂದೆ. ಸವಿತಾ ಅಕ್ಕ ಕಕ್ಕೆ ಬದಾವ್ದ ಸವಿತಾ ಅಕ್ಕ ಏರ್ಲ ಐತಿಜೇರು ಮಾರ ನೆಟ್ ಲೈವ್ ಬರಂದ್ ಇತ್ತಿಜೇರು ಒಂಜಿ ಬೆದ್ರದ ಸವಿತಾ ಅಕ್ಕ ಬೊಕ್ಕೊಂಜಿ ವೇಣುಡ್ದ ಸವಿತಾ ಅಕ್ಕ ಬರ್ಪುನು. 2 ಜನ ಸವಿತಕ್ಕನಲ್ಲಿ ಬರ್ಪುನು
ನಾಗೇಶ್ ಅಣ್ಣೆ ನಮಸ್ಕಾರ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು. ದಾದಾ ಹಿಂದೆ ಅರ್ಥ ಆದಿಪ್ಪಂದು ನಿಕ್ಲೇಗ್ ಪನಂದುಲ್ಲೇರು ರಾಕೇಶ್ ಅಣ್ಣೆ ಅಂದೆ ದಾದನ ಇರ್ ಪಂಡರ್ ಮರ ಎಂಕ ಅರ್ಥ ಆಯ್ಜವು ದಾದ ಅಂದ್ ದಾದನ ಅರ್ಥ ಆಯ್ಜವು ಅವು ಯಾನ್ ಕಜಿಪ್ ಮಲ್ಪೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಕಜಿಪ್ ಮಲ್ಪಲೆ ಬೊಕ್ಕ ಬರ್ಪೆ. ಓಕೆ ಓಕೆ ಕಜಿಪ್ ಮಲ್ತದ ಕಜಿಪ್ ಪತ್ತೊಂದೆ ಬಲ್ಲೆವೆ ಉನಾಸಗ್ ಸುಮಾರು ಜನ ಒಲ್ಲೇರು. ನಮಸ್ಕಾರ ಸತೀಶ್ ಅಣ್ಣ ಪನಂದುಲ್ಲೇರು ನಾಗೇಶ್ ಅಣ್ಣೆ. ಕಕ್ಕೆದ ಪದಾವು ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಒಂದಂದು ಒಂಜಿ ಕಕ್ಕೆದ ಬದಾವು ಒಕ್ಕೊಂಜಿ ಕಕ್ಕೆ ಬದಾವು ರಡ್ಡು ಉಂಡು ಒರ್ಮ ಜನ ಐಡಲ್ಲಿ. ನಾಗೇಶ್ ಅಣ್ಣ ಅವನಾಸ ಅಂಡೆ ನಾಗೇಶ್ ಅಣ್ಣ ದಾದಾ ಸ್ಪೆಷಲ್ ಇನಿ ವೆಜ್ ಪೂರ ಎಂಡಲ್ಟು ರಾಕೇಶ್ ಅಣ್ಣ ಎಂಕ ವರ್ತನೆ ಆಯ್ಜಿ ಮಾರ್ರೆ ದಾದಂದು ಕರೆಕ್ಟ್ ಅದು ಪಲ್ನಿ ಪನ್ನಿ ಒಂಚೂರು ಪನ್ಲೆ ರಾಕೇಶ್ ಅಣ್ಣ ಚೂರು ಪನ್ಲೆ.